ಜೈ ತುಳುನಾಡದ ಸಂಘಟನೆ 30,000 ಜಾಸ್ತಿ ಜನಕ್ಕೆ ತುಳು ಲಿಪಿ ಕಲ್ಪಾದನ್ನು ಬಂಪನ ವಿಚಾರ ಬಾರಿ ಮಲ್ಲ ವಿಚಾರ ದೇವಂಡ ಒಂದು ನಿಜವಾಯಿನ ಹೋರಾಟ ಅಂದು ಅಂತ ಬಾಕಿದ ಹೋರಾಟ ನಮ್ಮ ಆನ್ಲೈನ್ ಸೋಷಿಯಲ್ ಮೀಡಿಯಾದ ಮನ್ಪುನದ್ದು ಜಾಸ್ತಿ ಪ್ರತಿ ಊರೆಲ್ಲ ಒಂಜಿ ಚೂರು ಅಕಲ್ನ ದೈನಂದಿನ ಜೀವನಡು ಅಕಲ್ನ ಬೇಲೆ ಕುಡ್ದು ಈ ಒಂಜಿ ಬೇಲೆಗೆ ಕೈ ಜೋಡಿಸಾಯಡ ಖಂಡಿತವಾಗ್ಲ ಅವು ನಿಜವಾಯಿನ ಹೋರಾಟ ಹೊರಕ್ ಮಾತಕ್ಲೆಗ್ಲ ಈ ಒಂಜಿ ತುಳು ಲಿಪಿತ ವಿಚಾರಡ್ ಜಾಗೃತಿ ಮೂಡುಂಡ ಖಂಡಿತವಾಗ್ಲ ಅದು ಅವೊಂಜಿ ಬಾರಿ ಮಲ್ಲ ವಿಷಯ ಎಂದು ಪಂಪೆ ಅಂಚನೆ ಜೈ ತುಳುನಾಡು ಮಾತ ಸಂಘಟನೆ ಪುನಂಚಿನ ಮಾತ ಪಂಡ ದೇಪಂಡ ಒವ್ವೆ ಸಂಘಟನೆ ಏರ್ಲವರಿ ಬೇಲೆ ಮಲ್ಪುಡು ಬಂಡ ಅಕ್ಲೆ ನಿಜವಲ್ಲ ನಿಸ್ವಾರ್ಥಿಂದ ಬಂತ ದೇಪಂಡ ಅಕ್ಕಲೆಗೋಸ್ಕರ ಅಕ್ಲು ಮಲ್ಪುನತ್ ಅಕ್ಲಿಗೆ ದಾಲ್ ನೆಟ್ ಲಾಭ ಹೆಚ್ಚಿ ಅಂಚ ಅದು ತುಳು ಲಿಪಿಗೋಸ್ಕರ ತುಳುಕೋಸ್ಕರ ನಿಖಿಲ್ ಬೆನೊಂದುಲ್ಲರು ಮಾತಕ್ಲೆಗೆಲ್ಲ ಎಡ್ಡಾವಡು ನನಲಾ ತಿನ್ಸನೆ ಒಂಜಿ ನಿಖಲ ಕೆಲಸ ಮುಂದುವರೆಡು ಬಂದು ಏನ್